ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಎಂಚೋಳ ಮತ್ತೆಲ್ಲ ತುಳ ಏನೇನಿ ಇಲ್ಲಲ್ಲ ಪಂಡ ಬಂಗುಡೆ ಕಾಯ್ತು ಅನ್ನಲ್ಲ ಬಂಗುಡೆ ಕಾಯ್ಪಡ ಕೊಂಚ ನೆಂಪಾಂಡು ತುಳತೆ ಬಂಗುಡೆ ತುಳೆ ಈ ರೀತಿ ಪೂರ ಮಸಾಲ ಗೀಸಲ ಪಾಡ್ದು ಸೋಕ ದೀತೆ ತುಳ ಎಣ್ಣೆಲ್ಲ ಕಾಯರ್ದಿರ್ತೆ ಇತ್ತದಲ್ಲೇ ಮೂಳು ಆಸ್ಪಾಸು ಏಲ ಜನನೇಜಿ ಒತ್ತೆ ಒಂಜಿ ನರ್ಮಣಿಜಿ ಅವೇ ಅವೇ ಬಂಗುಡೆ ಮೀನಿ ಮಾಮಿನ ಮಗಳ ಓಲ ಮೀನಿ ಕಾಯ್ಪಣದ ತಿನ್ನೋದಲೆ ಮೂಳೆ ಆಸಪಾಸುಗಳೇ ಸಿಕ್ಕ ಬಟ್ಟ ಜನಕ್ಕೂ ತೆರಲುಪ್ಪೇರಿ ಸೊ ನಿಗ್ಲದಲೆ ಏಪಾಡ್ಲ ನಿಗ್ಲ ಇಲ್ಲಲ್ಲ ಅತನ ಏರಾಳ್ಲ ದಯತಾನ್ಲ ಕೆಲಸ ಆವಡು ನಿತ್ತನ ನಿಗ್ಲ ಏರಾಳ್ಲ ಒಂಜಿ ಮಾಮಿನ ಮಗಲ್ನ ಲೆತ್ತೊಂದು ಬಳೆ ಅಪಗ ನಿಗ್ಲದಲೆ ಕೆಲಸ ಗುಂಡದ ಸಿಕ್ಕಾಪಟ್ಟ ಜನಕ್ಕಳು ಕೈಲಿ ದೆಕ್ಕ್ಯಾರ ಪಾತ್ರ ದೆಕ್ಕ್ಯಾರ ಸಾಮಾನು ಕೊಂಡ್ಯಾರ ಪೂರಾ ಜನಕ್ಕಳು ಬರ್ಪೇರಿ ಒಂಜಿ ವೇಳೆ ಇಲ್ಲ ಮಾಮಿನ ಮಗಲು ಬತ್ತಿದಾಂಡ ಈ ರೀತಿ ಎಂಟಿ ಬಿಡಿದ್ರೆ ಫುಲ್ ಎಂಟಿ ಫುಲ್ಲು ಮುಳ ಇತ್ತೆ ನಿಗ್ಲು ತೋದನದ ಜಾಲ್ ಇಂದೆ ಪೂರ ಫುಲ್ಲು ಎಂಟಿ ಸೊ ಇತ್ತೆ ಯಾನ್ ತುಳಗೆ ಯಾನಿತ್ತೆ ಒರಿಯೇ ಬಂಗುಡೆ ಕಾಯ್ತು ಅಂದಲ್ಲ ಸೊ ನಮ್ಮೈತೆ ಬಂಗುಡೆ ಆಲ್ರೆಡಿ ಕಾಯ್ಪುಗ ತುಲೆ ಒಂದು ಪೂರ ರೆಡಿ ಮಲ್ತಿದ್ದೇನೆ ಸೊ ಒಂಜಂಜನೆ ದಿತ್ತು ಪಾಡ್ಕ ತುಳೆ ಈ ರೀತಿ ತುಳೆ ನಿತ್ತೆ ಎಣ್ಣೆಗೆ ಪಾಡೋದಿಲ್ಲ ತುಳೆ ಒಂಜಿಕ್ತೆ ಪಂಡಪ್ಪ ಇಲ್ಲೆಲ್ಲೇ ಬಂಗುಡೆ ಅಂದು ಈ ರೀತಿ ಅವಾಗ ಎಣ್ಣೆ ಕಾಯಡಿ ಬುಕ್ಕ ತುಕ್ಕ ನಮ್ಮ ಇಂಚೆ ಬರೋ ಆಪಣ ಮಾಡೋದು ಸೊ ಇಂಥ ಒಂಜಿ ಕಂಟೆಂಟ್ ಪಂಡ ಈ ರೀತಿ ಇರುತ್ತದೆ ಪಂಡ ನಿಗ್ಲು ಇಲ್ಲ ಆಯ್ತಾನ ಒಂಜಿ ಕೆಲಸ ಮೀನಿ ಆವಡ್ದುತ್ತನ ಅತ್ತನ ನಿಗ್ಲು ಓಡಾಡ ಕೆಲಸ ಮೀನಿ ಪೋಡ್ದುತ್ತನ ಎಂಚ ದಾಯ್ತವರ ಮಲ್ಪೋಡೋದು ಪಂಡ ನಿಗ್ಲೆ ಒಂಜಿ ಏರಾಳು ಒಂಜಿ ಅಲ್ಪ ಒಂಜಿ ನಿಗ್ಲ ಇಂಪಾರ್ಟೆಂಟ್ ವ್ಯಕ್ತಿ ಇತ್ತಂಡ ನಿಗ್ಲ ಆ್ಯಕ್ಟಿವಿಟಿ ಭಯಂಕರ ಸ್ಪೀಡ್ ಆದ್ಕೊಂಡು ಅವೇ ಅಲ್ಪ ಏರ್ಲಂಜಿಂದ ಒತ್ತೆ ಒಂಜಿ ನರ್ಮಣಿ ಪೋಯರು ಸೊ ಕೆಲವುದಾಗ್ಲು ಸಿಕ್ಕಪಟ್ಟ ವರ್ಕ್ ಬಂದ್ಪೇರು ಕೆಲವುದಾಗ್ಲು ಇಂಚನೇ ಒಂಜಿ ಟೈಮ್ ಪಾಸ್ಗೋಸ್ಕರನೇ ಉಪ್ಪೇರು ಓಕೆನಾ ಫ್ರೆಂಡ್ಸ್. ಇದ್ದದಲ್ಲೇ ಬಂಗುಡೆ ಕಾಯ್ತದೆ ಎರಡು ಒಣಸ್ತು ಮಾಡ್ತದೆ ಏನು ಮೈ ಬಂದೆ ನನ್ನ ಚೂರು ರೆಸ್ಟ್ ತಂದು ಓಕೆನಾ. ಬಾಯ್ ಬಾಯ್.